ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಒಂಜಿ ಪುಟ್ಟು ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಅರ್ಧ kg ರವೆ, ರೈಸ್ ರವೆ, ಒಂಜಿ ಇಡಿ ತಾರೈ, ಒಂಜಿ ಕಪ್ಪು ಸಕ್ಕರೆ. ಇತ್ತೆ ಮನ್ಪುನ ವಿಧಾನ: ಈ ರವೆ ಕೊಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ, ಕೊಂತೆ ನೀರು ಪಾಡ್ದು ಮಿಕ್ಸ್ ಮನ್ಪುಗ. ಗಟ್ಟಿಯಾಗದೊಂದು ಮತ್ತೆ ಇತ್ತೆ ಈ ತಾಂಡು ಇದು ಬರೋಡು ನೇನು ಇತ್ತೆ ಇಡ್ಲಿ ತಟ್ಟೆಗೆ ಪಾಡ್ಗ. ಇತ್ತೆ ಒಂಜಿ ಬಟ್ಟಲ್ ದಿಕ್ಕ ಐಕು ತಾರೆ ಪಾಡ್ಗ. ಇತ್ತೆ ಸಕ್ಕರೆಲ ಪಾಡ್ಗ, ಐಕು ಮಿಕ್ಸ್ ಮನ್ಪುಗ ಸಕ್ಕರೆ ತಾರೆ. ಇತ್ತೆ ಒಂಜಿ ಲೋಟ ಐಕ ಐಕೊಂದು ಎಣ್ಣೆ ಪಾಡ್ಗ ಮಿಕ್ಸ್ ಮನ್ಪುಗ. ಇಡ್ಲಿ ಲೋಟ ತಟ್ಟೆ ಇಡಿ ಪಾಡ್ರೆ ಅಂಚ ಎಣ್ಣೆ ಪಾಡ್ದು ಪೂರೈಕ್ಲ ಮಿಕ್ಸ್ ಮನ್ಪುಗ. ಎಣ್ಣೆ ಪೂರಂಚ ಮಿಕ್ಸ್ ಮನ್ಪುಡು. ಇತ್ತೆ ಒಂಜಿ ಲೋಟೆಗೆ ನಮ್ಮತ್ತೆ ಹಿಟ್ಟನ್ನು ಪಾಡ್ಗ ಎಂತೆಂತೆ ಪಾಡ್ದು ಅಂಚ ಮಿಕ್ಸ್ ಅನ್ಪುನು ಸರಿ ಕುಲ್ಲೋಡು. ಇತ್ತೆ ತಾರೈಕ್ಲ ಮಾಡಬೇಕು. ಇದು ತಾರೈಕ್ಲ ಪಾಡ್ಬೇಕು. ಅಂಚನೆ ಪಿರಂಜಿ ಲೇಯರ್ ಪಾಡ್ಗ. ಪಿರಂತ ತಾರೆ ಪಾಡ್ಗ. ತಾರೆ ಸಕ್ಕರೆ ಮಿಕ್ಸ್ ಮಾಡ್ತೀನ ಇಂಚ ಇಂಚ ಪಾಡ್ದು ಗಟ್ಟಿ ಇಂಚ ಒತ್ತೋಡು. ಇದಕ್ಕ ಪಿರನಮ ಏನು ಪಿರಿಂಚನೆ ಮನ್ಪೋಡು ಒತ್ತೋಡು ಇಂಚ ಪಾಡ್ನಾಗ ಅಂಚನೆ ಪೂರ ಇಂಚನೆ ಮಂತಿಕ. ಇತ್ತೆ ರೆಡಿ ಆನ್ ಫ್ರೆಂಡ್ಸ್. ಇತ್ತೆ ಇಡ್ಲಿದ ತೊಂದೊಡ್ದು ದೀಕ ಬೇಯರೆ. ಇತ್ತೆ ತೊಂದೊಡ್ದಿತ್ತೆ ನೀರು ಬೆಚ್ಚರೆ ದುಂಬೆ ದೀವೋಡು ಎಲ್ಲ ಕೊಂಚ ಇಡ್ಲಿದ ನೀನು ದೀಕ ಲೋಟೆ ಪುಟ್ಟುದ. ಇತ್ತೆ ಪುಟ್ಟು ಬೇಯಡ್ದು ಒಂದು 15 ನಿಮಿಷ ಬೇಯ್ಯಾಡು. ಬೇಯ್ತನ ತುಕ್ಕ ಇಂಚ 10 ಜನ ಬೇಯ್ತನೊಂದು ಲೆಕ್ಕ ಬೇಯ್ತನೊಂದು ತೆಪ್ಪುಗ ಗ್ಯಾಸ್ ಪುಟ್ಟು ಮಸ್ತ್ ಟೇಸ್ಟಿ ಆದಪ್ಪುಂಡು. ಇದು ಮೂಜಿ ಲೇಯರ್ ಉಂಡು. ತಡಿಟ್ಟು ತಾರೈ ಬೆಲ್ಲ ಒಂದು ಸಕ್ಕರೆ ತಾರೈ ರಾಡಿದು ಮಸ್ತ್ ಟೇಸ್ಟಿ ಆದಪ್ಪು. ನಿಕ್ಲವರ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್. ಈ ಪುಟ್ಟದ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಬಾಯ್ ಫ್ರೆಂಡ್ಸ್.